Hi friends, good morning. Welcome back to my channel Manvi Vlogs. ಕಾಂಡೆ ನೀನು ಬಸ ಬರೋದುಂಡು ಅಂಚ ಹನಿ ಹನಿ ನೀರು ಮಾತ ಉಂಡು ದೈಕುಲೆಡು ಮಾತ ಕೋಡಯನ್ ಲಾಗ್ ಪಾಡಿಜಿ ಅಂಚ ಇನಿ ಪಾಡೊಂದುಲ್ಲೆ ವಿಡಿಯೋ ಇಷ್ಟ ಒಂದು ಲೈಕ್ ಕೊರ್ರಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂಪುನಕು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪೊಲಿ. ಏನೊಂಜಿ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ ಓರಿಯೋ ಬಿಸ್ಕೆಟ್ದ ಐಕ್ ಪೇರು ಒಂಜಿ ಪ್ಯಾಕೆಟ್ ಓರಿಯೋ. ಫಸ್ಟ್ ಒಂಜಿ ಜಾರ್ ದೆತ್ತೊಂಡು ಓರಿಯೋ ಬಿಸ್ಕೆಟ್ದ ಕ್ರೀಮನ್ ಬೇತೆ ಬಿಸ್ಕೆಟ್ ಬೇತೆ ಮನ್ಪೊಡು ರಡ್ಡೆನ್ ಸಪ್ರೇಟ್ ಮನ್ಪೊಡು. ಇತ್ತೆ ನೈಸ್ ಆದ ಪೇಸ್ಟ್ ಪೊಡಿ ಮನ್ಪೊಡು. ಚೂರು ಚೂರು ಪೇರು ಪಾರ್ದು ಚಪಾತಿಗೆಂಚ ಕಲಪು ಆತ ಗಟ್ಟಿ ಆದುಪ್ಪೋಡು. ಇಂಚ ಸೋಕು ಅಂಟು ಮಂತದ ದಿಯೋಡು ಒಂಜಿ 5 ನಿಮಿಷ. ಒಂಜಿ ಪಾತ್ರೆಗ್ ಐತ ಕ್ರೀಮ್ ಪಾರ್ದು ಚೂರು ಪೇರು ಪಾರ್ದು ಕ್ರೀಮ್ ರೀತಿ ಮಿಕ್ಸ್ ಮನ್ಪೊಡು. ಇತ್ತೆ ಆ ಓರಿಯೋ ಬಿಸ್ಕೆಟ್ದ ಉಂಡೆನೆ ಇಂಚ ಸೋಕು ಚಪಾತಿ ಲಾಟ್ಲೆಕ ದಪ್ಪನೆ ಲಾಟೋಡು. ಸೈಡ್ ಸೈಡ್ ಎಕ್ಸ್ಟ್ರಾ ಎತ್ತನೇನು ದೆತ್ತನಾಂಡೆ ಶೇಪ್ ಕೊಡ್ತು. ಎಕರೆ ಮಂತನ ಕ್ರೀಮು ಐತೆ ಸೋಪ್ ಪೂಜೆ ಮಾಡಿ ಇತ್ತೆ ಜೋಕುಲು ಇಲ್ಲಡು ಉಪ್ಪು ಇರುತ್ತೆ ಅಂಚಾದ ಆಯ್ತಾನ ಡಿಫ್ರೆಂಟ್ ಶೇಪ್ ಮಂತ ಕೊರ್ನ ಜೋಕುಲ ತಿನ್ಪ ದೂರ ಮಂತ್ ಟ್ರೈ ಮನ್ಪುಲೆ. ಇಂಚ ಸೋಪು ರೋಲ್ ಮನ್ಪೊಡು. ಫ್ರಿಡ್ಜ್ ದಿಂಡಲಾವು ಫ್ರಿಡ್ಜ್ ದೀಜಿಂಡಲಾವು ಯಾನ್ ಫ್ರಿಡ್ಜ್ ದೀತಿಜಿ ತಿಂಚ ಕಟ್ ಮನ್ಪೊಡು. ಫ್ರಿಡ್ಜ್ ದಿಂಡ ಶೋಕು ಶೇಪ್ ಬರು ಯಾನ್ ಫ್ರಿಡ್ಜ್ ದೀವನೆಟ್ ಅದು ಆತ ಶೇಪ್ ಬತ್ತೀಜಿ ಇತ್ತೆ ತೊಲೆ ಕೇಕ್